ಏರಿ ಲೀಲಾ ತಿಂತಿ ಒಂದು ತಿಂತಿ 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 ಆ ತಿಂತಿಗೆ. ಯಾನೂಲು. ತಿಂತಿ. ತಿಂತಿ. ಆ ತಿಂತಿ ತಿಂತಿ. ಅಂಜಪ್ಪ ಮಮತ. ದಾತ ಬಾಬಾ ಪೋಜಿತ. ಪೋಚಿ ಪೋಚು ಕುಚ. ಇಟ್ಟು ಬೆಟ್ಟು ಮಾಡಲ್ ಗ್ಯಾರಂಟಿ. ಕೋಪ ಬರ್ತದೆ, ಕೋಪ ಬರ್ತದೆ. ಜೀತ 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 ಜೀತ. ಪಾಪ ಮಗ. ಆ ಅಡೆಗೆ ಪಾಪ. ಪಾಪ ಪಾಪಯ. ಅಲೇ ಪೆಟ್ಟು ಆಡ್ನ ಅಲೇ ಪಾಪ ನನ್ಪಡು. ಹಾಯ್ ಮಾತ್ರೆಗಳ ನಮಸ್ತೆ. ಸೊ ಇನಿ daily life vlog ಮಲ್ತೊಂದುಲ್ಲೆ ಲಚ್ಚುನ ಒಟ್ಟಿಗೆ. So full complete ಅದಿನಿ. ಲಚ್ಚುವೆ ಜಾಸ್ತಿ ಇಲ್ಲ ಅಲ್ಲ ಅಲ್ಲ. ಒಂಜಾತ ಬೋಕ್ರಿ ಒಂಚೂರು ಚೂರು ಪಾತ್ರೆ ಶುರು ಮಾಡ್ತಲತ್ತ. ಸೊ ಅವೇ ಟಮಾಟೊ ಒಂಜಾತ ಕ್ಲಿಪ್ಪಿಂಗ್ಸ್ ಉಂಡು. ಐಕ್ ತುಂಬ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ, ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತದೆ ವಿಡಿಯೋ ತುಲೆ. ಅಂಚನೆ ವಿಜಯ ಕವಿತಾಸ್ world Kannada channel subscribe ಮಾಡಿ ಸಪೋರ್ಟ್ ಮಾಡ್ಬೇಕು. ಪರಂದು ಬಲ್ಲಿ ಇಂಥ ವ್ಲಾಗ್ ಶುರು ಮಾಡ್ತಗ. ಎಸ್ ಎನ್ನ ಬ್ಲಾಗ್ ಸ್ಟಾರ್ಟ್ ಮಂತ್ ಗೇಪಲ ಪನ್ಪೆ ಇಟ್ಲ ಇಲ್ಲಲೆ ಅಮ್ಮ ಮನ್ಪಡಚಿನ ಅಮ್ಮ natural hair oil ಉಂಟು. ಒಂದು ಡ್ಯಾಂಡ್ರಫ್ ಅದು ಪಡು, ಹೇರ್ ಫಾಲ್ ಬೊಕ್ಕ long hair, black hair ಮಾತೆಗ್ಲ help ಆಪುಂಡು. ಸೊ ನಿಕ್ಲಿಗ್ಲ ಬೋಡು description phone number, so contact ಮನ್ಪೊಲಿ. WhatsApp message ಪಾಡ ಫುಲ್ ಡೀಟೇಲ್ಸ್ ಬರ್ಪುಂಡು, ಓಕೆನಾ? ಅಂಚೆನೆ ಯಾನ್ YouTube community posted competition ಇದೆ, ಶ್ರೀಕೃಷ್ಣ ವೇಷ ಸ್ಪರ್ಧೆ. ಸೊ ನೆತ್ತ ಡೀಟೇಲ್ಸ್ ಮಾತೆ ಯಾನ್ already community posted ಪಾರ್ದೆ, ಅಂಚೆ ಇನ್ಸ್ಟಾಗ್ರಾಮ್ ಪಾರ್ದೆ, ಕೆಲವೊಂದಕ್ಕೆ ವಾಟ್ಸಪ್ ಇಟ್ಲ ಕಡಪದೆ. ಸೊ ನಿಕ್ಲಿಗ್ಲ ನಿಕ್ಲ ಇಲ್ಲ ಜೋಕುಲು ಇತ್ತಲ್ಲ, ಸೊ ಶ್ರೀಕೃಷ್ಣ ವೇಷ ಪಾಡ್ನಂಚಿನ ಒಂಜಿ ಫೋಟೋನ್ ಕಡಪದ್ ಕೊರ್ಲೆ. ಸೊ ವಿನ್ನರ್ಸ್ಗೆ ಎಡ್ಡೆ ಪ್ರೈಸ್ ಲದಿತ್ತೆ. So just check ಮಂತೊಲ್ನೆ, community post ಉಂಡು, ಓಕೆನಾ? ಅಂಚೆನೆ ಬಲೆ ಇನಿತ ವ್ಲಾಗ್ನ ತೂವೊಂದು ಬಲೆ. ಸೊ ಬೊಕ್ಕ ದಿಕ್ಕಗ ಎಂಚಿನ ಓಲು ಜೀತೋಲು ಜೀತ. ಜೀತನ್ చెప్పు. ರಾಹುಲ್. ಏರಿ ಲೀಲಾ. ಶೀಲಾ ಏನ್ನ? ಲಚ್ಚು ಲಚ್ಚು ರಾಹುಲ್ ಲೆಪ್ಲೆ ರಾಹುಲ್. ಲಾಲೋ. ಅಪ್ಪು ಅಪ್ಪು ಲೆಪ್ಲೆ ಅಪ್ಪು. ಮಮತಾ ಬರ್ಲೆ ಮಮತಾ. ಅವು ಏನು ಮಮತಾ? ಅಲ್ಲ, ಬೊಂಬೆ ಮಮತಾ ಓನು ಮಮತಾ. ದಮ್ಮಿ ಬಲ್ಲೆಪ್ಪ ದಮ್ಮಿ. ಚಮ್ಮಿ ಅವು ದಮ್ಮಿ ಅಂತ ಚಮ್ಮಿ. ದಮ್ಮಿ. ದಮ್ಮಿ ಬಲ್ಲೆ ಚಮ್ಮಿ. ದಮ್ಮಿ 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 ಪಲ್ಲೆ. ಅಂಚೆ ನಾನು ಅಲ್ಲಿ ಮಲ್ಲಾಯಕ. ಹಾ ಅವೇ ದಮ್ಮಿ. ಕವಿತಾ ಬಾಬಾ, ಕವಿತಾ ಕವಿತಾ. ಅಂಚೆ ಪನ್ಪುಜಲ್. ಪನ್ಪಲ್ಲಿ. ಪಿಂಕಿ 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 ತಿಂತಿ. ಚಮ್ಮಿಗೆ. ತಿಂತಿ. ತಿಂತಿ ತಿಂತಿ. ತಿಂತಿ ಉಂಡು. ಅಲ್ಲ, ಚಮ್ಮಿಡೆ ಇಲ್ಲ ಅದು. ಲಚ್ಚು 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 ಬಲ್ಲೆ ಲಚ್ಚು ಬಲ್ಲೆ. ಗಣೇಶ, ಓ ಗಣೇಶ. ಅವು ಪೂರ ಪನ್ಪುಜಲ್ ಪಪ್ಪ. ಲಚ್ಚು. ನನ್ಪಲ್. ಲಚ್ಚು ಬಲ್ಲೆ ಲಚ್ಚು. ಅಪ್ಪೋ. ಲಚ್ಚು ತಿಂತಿ ಒಂದು ತಿಂತಿ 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 ಆ ತಿಂತಿಗೆ. ಯಾನೂಲು. ತಿಂತಿ. ತಿಂತಿ. ಆ ತಿಂತಿ ತಿಂತಿ. ಪಿಂಕಿ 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 ಓಲ್ ಪಿಂಕಿ ಪಿಂಕಿ ದಾಟನಾ? ಓ ದೇವರೇ, ಮುಖ ಎದುರು ಎಲ್ಲಿ ಗೊತ್ತದೆ ಮಗ, ಎದುರು ಎಲ್ಲಿ ಗುಲ್ದಿನಿ? ಅಮ್ಮ ಬಲ್ಲೆ. ಚಮ್ಯಾ. ದಮ್ಮಿಯೇ ದಮ್ಮಿ. ಅತ್ತೆ ಅತ್ತೆ ದೊಡ್ಡ ದೊಡ್ಡ ಅತ್ತೆ ಅತ್ತೆ ದೊಡ್ಡ. ದೊಡ್ಡ ಇರ್ಕಬೇಕದ ಊರಲ್ಲಿ ಬುಡ್ದು ಯಾರು ಮನಗು. ಅತ್ತೆ ಅತ್ತೆ ಲಚ್ಚು ಅತ್ತೆ ಉಂಡು ಅತ್ತೆ ಅತ್ತೆ. ಅತ್ತೆ. ಓಯ್. ಲೆಪ್ಪ. ಅತ್ತೆ ಅತ್ತೆ. ಅತ್ತೆ. ಮೇಲದಲ್ಲಿ. ಅತ್ತಿಗೆ. ಏಯ್, ತಾತ ಇಲ್ಲಿ ಬಾಬಾ. ಜೊತೆ. ಅಲ್ಲೊಂದು ಬಾಬಾ. ಅತ್ತಿಗೆ. ಓ ಜೋಚಿಗೆ ಬಾಬಾ ಜೋ ಓ ಓ ಬಾಬಾನೇ ಓ ಬಾಬಾನೇ ಜೋಯಿ ಬಾಬಾ ಚುಚ್ಚು ಮಂತಿನ ಬಾಲ ಏನ್ ಮಂತೀನಿ. ಹ್ಮ್ ಈ ಬಿಡೋದಿಲ್ಲ ಬಾಬಾ ಬಿಡ್ನಿ ದಾನೇ ಮನು. ಬಾಬಾ ಚಿಚ್ಚಿ ಮಂತಂಡೆ. ಹಾ ಪನ್ನೆ ನಾಪತ್ತೇನ. ಪಂಪುಜನ ಅಕ್ಕತ್ತಲ್ಲ. ಲಚ್ಚ ಲಚ್ಚ ಅವೇ ಬಾಬಾ ಚಿಚ್ಚು ಅಂತ. ಓ ಏನಪ್ಪ ಇವರು ಮಮತ. ಓ ಕಿಶ್ಕಲ್ಲೆ ಕಿಶ್ಕಲ್ಲೆ ಮಮತ ಅಂಜಪ್ಪ ಮಮ್ಮ ಅಂಜಪ್ಪ ಮಮತ. ದಾತ ಬಾಬಾ. ಬಾಬಾ. ಹಾ. ಪಾಪ ಲಕ್ಷಣ ಚಿಕ್ಕಿ రెండు ಕೊಟ್ಬಿಟ್ಟೆ. ಇದು ಓಡೆ ತಡ್ಡಿಟ್ಟು ಪೋಪಿನಿ. రెండు ಕೊಟ್ಬಿಟ್ಟು ಬಡು ಬರಲಿ. ಎಂಚಿನ ಬಾಬಾ. ಬಡು ಕೊರ್ಲಿ ಬಡು ಬಡು ಬಡು. ಬಾಲೆ. ಲಚ್ಚು ಲಚ್ಚು ಎಂಚಿನ. ದಾದಾ. ನಿಡಲೆ ಲಚ್ಚ ಇಂದೆ ಇಡೆ ಬಲ್ಲೆಪ್ಪ ಇರಿಗೆ ಏನ್ ನೆರ್ನಿಯಪ್ಪ? ಪಾಪಯ್ಯ. ಏನ್ ನೆರ್ನೆ? ಆ? ಜೀವಿತನಾ? ಆ ನಿನ್ನ ಬಾಬಾ ದಿಪ್ಪು ನೇ ಅಪ್ಪ ಜೀವಿತ ನೆರಿಯಲೆರೆಗೆ. ದಾದನ ಜೀವಿತ ನೆರ್ಪಿನ ಬಲ್ಲೆಗ. ದಾದೆ ಅಡ್ಡು ಕೊರ್ಬಿತ್ತೆ. ದಾದನ ಬಲ್ಲೆ ನೆರ್ಪುನ ಬೊಮ್ಮ ಕೊಟ್ಟಾಡ ಜೀವಿತಾನ ಅಂದೆ. ಜೀತಾ. ಪಾಪಯ್ಯ ಬಾಬಾ ಪಾಪ. ಪಾಪತ್ತಿ ಜೋರು ದೊಡ್ಡ ನಿಕ್ಕಾಂಡು ದೊಡ್ಡಿದ್ರೆ ನಿಕ್ಕಾಂಡು. ಓ. ಪೋ ಜೀತಾ. ಓಡೆ ಓಡೆ. ಪೋಚಿ ಪೋಚಿ ಕುಚ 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 ಈ ಬಾಬಾತ ಕುಚ ಪಾಪತ. ಬಲ್ದಾನಿ ಪೊಡೇರ್ನೆ. ಜೀವಿತಾ. ಓ. ಇಂದೆ ಇಂದೆ ಓದೆ ಬುರುಂಡೆ ಬುರುಂಡೆ. ಲಕ್ಕ ಲಕ್ಕ ಯಾವ ಕುತ್ತ ಕಂಡೆ ಪೀಂಗ ಕುತ್ತ ಅಂತೀನ. ಈ ತಿಂದನ ಎನ್ನ ಬಾಬಾ ಎನ್ನ ಬಾಬಾ ಎನ್ನ ಬಾಬಾ. ಇಡೆ ಬಲ್ಲೆಪ್ಪ. ಅಮ್ಮ ಅಮ್ಮ ಎನ್ನ ಬಾಬಾ. ಬಾಬತ್ತ ಬಾಬಯ್ಯ ಬಾಬು ಬಲ್ಲೆಪ್ಪ ಇಡೆ. ಪೋ ಮೋನೆ ಪುಳಿತಿರುದಿಲ್ಲ ಇನ್ನ. ಎಂಕ ಎಂಕ ಎಂಕೊರ್ಲೆ ಎಂಕೊರ್ಲೆ. ಬಾಬದ. ಎನ್ನ. ಬಾಬದ. ಎನ್ನ. ಇತ್ತ ಬುರುಂಡೆ ಕಾಡ ಕಾಡ ಪಸಂಡೆ ಸಿಂಗನ ಬರ. ಅದು ಪೆಟ್ಟೋಡಲ್ ಸರಿ. ಎನ್ನ ದೊಡ್ಡ ಎ, ಕಕ್ಕ. ಕಕ್ಕತ್ ಕೈ. ಭಾರಿ ಜೋರ ತರ. ಅಮ್ಮ ಅಮ್ಮ ನೀ ಇನ್ನಮ್ಮದಲ್ಲಿಗೆ. ಎನ್ನ ಅಮ್ಮ. ಎನ್ನ ದೊಡ್ಡ. ಎನ್ನ ಎನ್ನ ಎನ್ನಮ್ಮ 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 ದೊಡ್ಡ. ಎನ್ನ ಪೋ, ಎನ್ನಮ್ಮ. ಓ ಓ ಇತ್ತೆ ಬೆಟ್ಟು ಆಡೋಲ್ ಗ್ಯಾರಂಟಿ ಕೋಪ ಬರ್ತದೆ ಕೋಪ ಬರ್ತದೆ. ಜೀತ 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 ಜೀತ. ಎನ್ನ ಒಂದಕ್ಕೆ ದೊಡ್ಡ ಬೈ ಒನ್ ಗೆಟ್ ಒನ್ ಬಡ್ಡಿ ಅಸಲು ಬಾಳಿ. ಬೆರಿಕ ಹಾಕ್ಯಾರ ಸೋಕ. ಭಾರಿ ಜೋರತ್ತಲ್ಲ ಅಲ್ಲಿ. ದಾಂಡೆ ದಾಂಡೆ ಅಮ್ಮ ಆಕರೆ ಆಕರೆ ಕಲ್ಪತಕ್ಕೆ ಗಡ್ಡು ಬಿಡ್ಬೇಕು ನಿಕ್ಕು ಬಿಡ್ಬೇಕು. ಗರುವಡಿಯ ಲಚ್ಚು ಬೊಚ್ಚಿ ಮಗ ಪಾಪತೆ ಲಚ್ಚು ಪಾಪ ಲಚ್ಚು ಪಾಪ ಇತ್ತಾಲೆ ಪಾಪ ನನ್ಪಲೆ ಇತ್ತಾಲೆ ಪಾಪ ನನ್ಪಲೆ ಉಂತ್ಲೆ ಉಂತ್ಲೆ ಆಲ್ ಪಾಪ ಅಂದ್ಯ ಇನ್ನನೆ ಅಮ್ಮವೇ ಪಾಪತೆ ಕೆಲೆ ಜೀತ ಪಾಪ ಜೀತ ಪಾಪ ಜೀತ ಪಾಪತೆ ಪಾಪ ಪಲ್ಲೆ ಜೀತ. ಇಡಗು ತಾಗುಂಡೆ ಪಾಪ ಅಂದೆ. ಪಾಪತ್ತ ಎಂಚಿನ ಎಂಚಿನ. ಇವೆನ್ನ ಪುಲ್ಲಿ. ಜೋರ ಹಾಕುದಿಲ್ಲ ಯಾ ಯಾ ಬಾಬಾ ಎನ್ನ ದೊಡ್ಡ ಎನ್ನ ದೊಡ್ಡ. ಅಲ್ಲ ಅಲ್ಲ ಜೀತನ ದೊಡ್ಡಗೆ ಮಗ ದೊಡ್ಡ. ಕಡ್ಡಿ ಜಾರ್ದಿದೆ ಯಾನೆ ಜಾರೆ. ಆ, ಎನ್ನ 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 ಈ ಪೋ ಪೋಲಚ್ಚು ಪೋಲಚ್ಚು. ಈ ಚಾಮರ್ ಅಪ್ಪಗ ದೊಡ್ಡ ಬಿಡ್ದು ಒಪ್ಪರಂತ. ಐಟಿಜ್ಜ ಐಟಿಜ್ಜ ಐಚ ಐಜ್ಜಿ. ಪೊಕ್ಕಡೆ ಬರ್ಪುನೆ ಅಲ್ಲಿ. ನಿಕ್ ಮಾತ್ರ ಹೆಂಗ್ ಗೊತ್ತು ನಾಟಕದ ಮಗಲಿಂದ ದಾದ ಕೊಡು ಶ್ರೀ ಮಡೆ ಮಡೆ ಬೇ ಏನ್ ನಿನ್ನ ಬಾಬಾ ನಿಕ್ಕ. ಬಾಬತಾ. ಪೋಲಚ್ಚು ಅಮ್ಮ. ಅಬ್ಬ. ಪಾಪ ಪಾಪ ಜೀತ ಪಾಪ. ಪಾಪ ಮಗ. ಆ ಅಡೆಗೆ ಪಾಪ. ಪಾಪ ಪಾಪ. ಅಲೇ ಪೆಟ್ವಾಡ್ ನಾಲೇ ಪಾಪ ಅನ್ಬಿಡು. ನನ್ನ ಬಲ ಈ ಕಲ್ಪನಿಕ್ಯಾನ ಜಿತ್ತಾನ ಬರ್ಕೊತ. ಜೀತ ಪಾಪ. ಪಾಪ ಬಲ್ಲೆ ಮಗ ಆಕೆ ರೆಜ್ಜಿ ಟಾ ಆಕಡ ಪೋಪೇರು. ಆಂಡ್ ಸಾರಿ ಬಲ್ಲೆ, ಸಾರಿ ಸಾರಿ ಬಲ್ಲೆ. ಓ ಬಾಬಾ. ಹಾಕೋಣ ಆತ ಬಿಟ್ಟು ಕಾಲು ಒಂಚೂರು. ಬಾವಲಿ ಕೊಡದಕ್ಕದಲ್ಲ ಬೊಂಬೆನ ಅತ್ತಿನ ಮುಸುಂಟಿಗೆ. ಹಾಕೊಂಡೆ ಕುದುರೆ. ನಿಖಲ ಊರು ನಂಚಂಡಿ. ಕುದುರೆ ಬಲ ಈಗ ಬಿರೋಡು. ಓ ದೇವರ ಅಲ್ಲನೇ ಒಂಜಿ ದೊಡ್ಡ. ಲಕ್ಕೇಲ ಜೀವಿತ ಕಲಕ್ಕೇರ. ತಿಕ್ಕಿನ ಚಾನ್ಸ್ ಹೊಡೆದು ಅಕ್ಕಿಳುವುದು ಇಲ್ಲಿ. ಅಂದೆ ಬಾಡ್ಕಿದತ್ತಲ್ಲ ಅಕ್ಕ ಅಂದಪ್ಪ ಓ. ಶುಂಠಿ ಕೈಪೆ. ಎನ್ನ ಜೀತ. ಜೀತ ಓಲಲ್ ಜೀತ ಓಲಲ್. ಹೌದಮ್ಮಿ ಅವನು. ಬೆದಿ ಗಿಮ್ಮು ನಾಕಿನಿ ಬೆಟ್ಟಿ ಬೆಟ್ಟ. ಏ ಸಿನಿತ ಬ್ಲಾಗ್ ಇತ್ತೆ ಇಷ್ಟ ಆದಿತ್ತು ನಾ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೇನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚನೆ Vijay Kavitha's world Kannada channel subscribe ಮಾಡಿ ಸಪೋರ್ಟ್ ಮಾಡ್ತೇಪ್ಪ. ನಂದು ಇಲ್ಲದ ಬ್ಲಾಗ್ ತಿಕ್ಕಗ ಚಟಪ. Take care.